ಬಳಿಕ ಕಾಲಾಂತರದಿ ಕಾದನ ನರನೆಯೋ ಮನವೊಲಿಸಿ. ಸುಖದಲ್ಲಿ ಕಣೆಯೇ ಕಾಲವ ಕರಗವನ್ನು ಕುರಿಸಿದುದು ದಿನ ದಿನವೋ ರೋದನ. ಸೈತೇ ಪಾಡು ಏನೇ ಬೋಡಿಯೇ ದೇನ್ ಕುರುತುನಾಗ ಎಂಕ್ ಒವ್ಲಾ ಬೊರ್ಚಿ ಪೂರ ಒಯ್ತಾಕದವರ ಪೋಯಿಂದಾಪುಂಡು ಅಂದು ಓ ಎಂಜಿನ ಅಂದು ಈ ನಮೂನೆ ಅಂಡ ಎಂಚೊಂದು ಯಾನು ಕೇಳು ನನಗೆ 2 ದಿನದ ಮುಖ ಕೂಡ ಸಮಸ್ಯೆ ಶುರುವಾಡು ಪೂರ ಬೋಡೆ ಎಂತು ಅಂದು. ಓ ನಮಸ್ಕಾರ ಸ್ವಾಮಿ. ಓಯ್. ಎನ್ನ ಗುರ್ತಾಗಿ ಇರೋದು ಕ್ರೋಧನೆ ಎಂದು ಎನ್ನ ಬುಧಾರ್. ಹೋದನಿ. ಹಾ. ಓಹೋ. ಕ್ರೋಧನೆ ಲೆಪ್ಪುರು ಏನು ಚೂರು ಒಂಚೂರು ಪಿಸಿಂಟೆ ಯಾನು ಅಂಚೊಂಬೆ ಕೋಪದ ಎಂದು ಕ್ರೋಧನೆ ಎಂದೇ ಬುಧಾರ್ ದೀತೀನಿ. ಆ ಪಂಡಿತ ಪ್ರಯೋಜನದಿ ಸ್ವಾಮಿ ದಾದ ಮಲ್ಪುನು ಪನ್ಲೆ ನಮ್ಮ ಪುಟುನಗಾನೆ ದೇವರ ನಮ್ಮ ಮುಂಡೋಡಿ ಇಂಚ ಬರೆತೆರೆತ್ತಂದೆ ನಡುಡಿ ಅಂದೂದು ದಾದ ಪ್ರಯೋಜನ. ದಾನೆ ಅಂడి ದಾನೆ. ದಾನೆಂದು ಪನ್ಪಿನಿ ಸ್ವಾಮಿ ಇದೇ ಕೊಂಚ ಕತೆ ಗೊತ್ತುಜ. ಪ್ರಪಂಚೋಡು ಮಾತಾ ಜೀವಿಲ್ನ ದೇವರು ಸೃಷ್ಟಿ ಮಲ್ತೆರಿಗೆ. ಅವಂದು. ಸೃಷ್ಟಿ ಮಲ್ತಿ ಪೂರ ಪ್ರಾಣಿಲೆ ಪ್ರಾಣಿಲೇನು ಬೊಕ್ಕ ಬೊಕ್ಕೊಂಜಿ ಬೊಕ್ಕೊಂಜಿ ಪ್ರಾಣಿಲೇನು ಆಳು ನೊಂಜಿ ಜೀವ ಬೋಡು ಬಂಡದು ಒಂಜಿ ನರಮಣಿ ಕಮಲ್ತೇರಿಗೆ. ಅವಾಗ ಇಂದಾಗ ಪುದಾರ್ದಾದ ದೀಪಿನಿ ಕೈ ಕಾರು ಮಂಡ್ಯ ಪೂರ ಬಲಿ ಪುಲಕ. ಇಂದಾಗ ಪುದಾರ್ದಾದ ದೀಪಿನಿ ಬಂಡದು ಈ ವಾನರತ್ತ ವಾನರತ್ತ ಒಂಜಿ ರಾದೆತ್ತೇರು ವಾನರ ಬಂಡ ಮಂಗಿ. ಮಂಗಿ. ಅಂದು ವಾನರದ ರಾದೆತ್ತೇರು ಐದು ಬೊಕ್ಕ ಕುದುಕೆ ನರಿ ನರಿತ ನಾಂದೆತ್ತೇರು ನಾಂದೆತ್ತದು ಈ ತಯಾರಾಯಿನ ಒಂಜಿ ಜೀವಗು ನರ ಅಂದು ಬುದರ್ದಿಯೇರು ನರಮಾನಿಂದು ಅಂಚ ನರಮಾನಿಂದ ಆತಿನ ಅಂಚ ಗೊತ್ತು ನೀರು ಕತೆ ಕೋತುನ ಗೊತ್ತಾಪುಂಡಿರಿ. ಅತಾ. ತುಲೆ ಒಂಜಿ ಪಿಲಿ ಬರ್ತುಂಡ ನರಮಾನಿಯನ್ನು ಪರ್ತು ತಿನ್ನು ಪನ್ಪಿ ಒಂಜಿ ನಂಗೆ ಒಂಜಿ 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 ವಿಷಯ ತಿಕ್ಕು ನಂಗೆ. ಈಗ ಕುದಿಕೆ ಬತ್ತುನ ನಮ್ಮಂತದ್ದು ಬಲಿಪುನು ನಾಯಿ ತುಂಡ ನಂಗೆ ಬೌರು ಉಪ್ಪುಂಡು ಪುಚ್ಚೆ ಬತ್ತುನ ಮ್ಯಾವು ಪನ್ಪಿ ಒಂಜಿ ಕಲ್ಪನೆ ನಂಗೆ ಬುಡುನು. ಅವೇ ನರಮಾನಿ ಒರಿ ಎದುರು ಬತ್ತು ಅಂತೇಡ ಆಯೆ ದಾದ ಮಲ್ಪೆಂದು ಏರೆಗಳ ಮಂಡ್ರೆ ಸಾಧ್ಯ ಇಜ್ಜಿ. ಖಂಡಿತ. ಆಯ್ ದಾದಕ್ಕೆ ದಾದಲ ಮಲ್ತಿರ್ಮಾಡಿ ಅಂಚ ನರಮಾನಿನ ಜೀವನ ಆಯ್ ನಿನ್ನ ತೇರಿ ನಗುಲು ಬಂದಿನ ವಿಷಯ ಸ್ವಾಮಿ ದಾದ ಮಲ್ಪುನು ಪನ್ಲೆ. ಓ. ಎಂಕ್ ಬೇಲೆ ಕುಂಟರ್ದುನ. ಹಾ. ಹಾ. ಮಡಿ. ಕುಂಟರ್ದುನ ಓ. ಮಡಿ. ಹತ್ತು ಲವಂಗದ ಬೇರು ಮುಡಿಯಾಳ ಕೆಲವರು ಒಂದು പേര് ರಜಕ್ಕೆ ಎಂದು ರಜಕತ್ತು. ರಜಕ್. ರಜಕ್ಕೆ ಎಂದು ಒಂದು പേര്. ರಜೆಕ್. ರಜೆಕ್ ಅವು ರಜೆಕ್ಕೆಲ್ಲ ಅಂದು ಐತೆ ವಿಷಯ ವರ್ಕ ಈ ಫಂಡಿನ ತೊಂದ ನಮ್ಮ ಇತ್ತೆ ಇರೋದು ಸುಮಾರು ಕಾರ್ಯಕ್ರಮ ಉಪ್ಪುಂಡು. ಇರುಡ ಕಾರ್ಯಕ್ರಮ ಒಂಜೇ ದಿನಟು ಮೂಜಿ ನಾಲ್ಕು ಕಾರ್ಯಕ್ರಮ ಓಪರು ಇರುಡ ಒಂಜೇ ಅಂಗಿ ಇಪ್ಪುನು ಮನದ ನೀರಿಗೆ ತಡ ಅದು ಅಂಚದು ಬೆಗರ್ಡು ನಾತ ವರ್ಪಿನ ಇರಿನ ಅಂಗಿನ ಎಂಕಲ್ಡ್ ಅರ್ಧರೆ ಕೊರ್ಪರು. ಅಂದು. ಅಂಚ ಈರ್ನ ರಜೆಕ್ ಇದನ್ನ ಎಂಕುಲು ಈರ್ನ ಕುಂಟಾರ್ಜಿಂದ ಆ ನೀರು ರಜೆನೇ ಬೋಡುಡು. ಅಂದ ಅಂದ. ಅಂಚ ರಜೆ ಮಲ್ಪಂದಿನ ಕಾಲ ಮಲ್ಪುನೇರ್ದವನೇ ಎಂಕಲೆ ರಜೆ ಕಂದು ಬುದಾರು. ಅದೇ. ಅಡಿಗೆ ಈರ್ನ ಶಬ್ದರಿಗೆ ತಂದು ಫಾದರ್ ನಂಕದಲ್ಲ ಅವಡು ನಾಲಜ್ಜಿ. ಅಂಚ ಸ್ವಾಮಿ ನಮ್ಮ ಬದುಕೊಂದು ಮಂಡ ಅಂಚ ನಮ್ಮದ್ರೆ ನಮ್ಮಾತು ವಿಶ್ವಾಸದ ಈ ಪ್ರಪಂಚದ ಏರ್ಲಜ್ಜರು. ಈಗ ಪ್ರತಿ ಒಂಜಿ ಎಕ್ಕಲ ಇತ್ತೆ ಪ್ರತಿ ಒಂಜಿ ವಸ್ತು ತನ್ನಲು ಒಂಜಿ ಚೀಟಿ ಕೊರ್ಪೇರು ಈರು ಕುಂಟು ಕೊರ್ತಾರೆ ಪನ್ಪಿನಕ್ಕೆ ಚೀಟಿ ದಾಲ ಉಂಡ. ಇಜ್ಜಿ. ಯಾನು ಕೊರ್ಚಿಂಡ ಈರಿಗೆ ಪೋಯರ ಸಾಧ್ಯನೇ ಇಜ್ಜಿ. ಈರು ಕೊರ್ನ ಕುಂಟುನು ಸರಿಯಾದ ಯಾನು ಕೊರ್ಪಿನೇರ್ದವರೇ ಎಂಕಲಿಗೆ ಇದು ವಿಶ್ವಾಸದ ನರಮಾನಿ. ಅಂದ. ಅವು ಗೊತ್ತುಂಡೆ ಬೊಕ್ಕುತುಲಿ ಈರ್ನ ಕುಂಟು ಪೊಡಿ ಪೊಡಿ ಅದು ಪುಡು ಅವಿನ ಎಂಕುಲು ಬೆಚ್ಚ ಮತ್ತು ಒಂಜಿ ಪೆಟ್ಟಿಗೆ ಒತ್ತು ಅತ್ತೆ ಐಕ್ ಪುದಾರ್ದಾದ ಒಂದು ಗೊತ್ತುಂಡ. ಎಂಚಿನ ಗೊತ್ತು ಜೀವನ. ಓ ಈರ್ನ ಕುಂಟು ಒಂಜೇಲಕ ಮಡಿಕೆಡು ಉಂತಾರೆ ಪೊಡಿ ಪೊಡಿ ಏನ ಕುಂಟೆನು ಮಡಿಕೆ ಮಲ್ತು ಲಾಯ್ಕ್ ಮಲ್ತು ಕೊರ್ಪಾತೆ ಎಂಕುಲು. ಭಾರಿ ಪೊರ್ಲು ಮಲ್ತು. ಪೊರ್ಲು ಮಲ್ತು ಕೊರ್ಪ ನೆಕ್ ಐಕ್ ದಾದಂದು ಪುದಾರ್ ತುಕ ಬನ್ಲೆ ತುಕ ಮಲವಲ್ಲ ಪುದಾರ್ ಬಂದು ಪಡ್ತಾ ನೆಕ್ ದಾದಂದು ಪುದಾರ್ ಬನ್ಲೆ ತುಕ ಏರಲ್ಲ ಈ ಸಭೆ ತಿನ್ನಗಳು ಪನ್ನುಂಡ ಬರ್ಪಿಯರ್ ಸಕಲಿಗೆ ಸುವರ್ಣ ಪ್ರತಿಷ್ಠಾನದ ಒಂಜಿ ಸನ್ಮಾನ ಪನ್ಲೆ ತುಕ ನೆಕ್ ಏರ ಬನ್ಲೆ ತುಕ ಏರ ಬನ್ ಬರ. ಗೊತ್ತು ಜೀವನ. ಓ. ಅಟ್ಲೆಗೆಲ್ಲ ಗೊತ್ತು ಸೋತದೆ. ಹೂ ಹೂ ಮಿತ್ತ ಬೆಟ್ಟಿಗೆ ಬೆಚ್ಚ ಬೆಟ್ಟಿಗೆ ಬೆಚ್ಚ ಬಟ್ಟಲು ಗೆಂಡ ಬಂಡಲು ಬೆಚ್ಚ ಹಾಕೊಂಡು ಆ ಯಾನು ಪೇತ್ರಿದ ಸುದ್ದಿ ಬನ್ನಿ ನೆಕ್ಕದಾದ ಬನ್ ಪಿನ್ನಿ ಬನ್ನಿ ಯಾನು. ಓಯ್ ಈಗೆ ಅವನು ಈಯೆ ಬಣ್ಣ ಗೊತ್ತಾಗ. ಎಂಕಲ ಗೊತ್ತು ಯಾನ್ ಐಕಿಗೆ ಯಾನು. ಈ ಮಲ್ಲ. ಯಾನ್ ಮಲ್ಲ ಮಗಿ ಗೊತ್ತು ಏ ಪಣ್ವೆ ಪಣ್ವೆ ಗೊತ್ತಿದ್ದನೆಲ್ಲ ಬಂದ ಐಕು ಮಗ್ಗಿ ಇತ್ತ ಸುಲಭ ಪುರ ನನ್ನ ಇನಿ ರಾತ್ರಿ ಸುರುಮಲ್ಪೇರು ಐಕೆ ದಾದ ಬನ್ಪಿ ನಿಂದು ಸುರುಮಲ್ಪೇರು ಇಂಚ ಐಕೆ ದಾದ ಸ್ವಲ್ಪ ತಿಕ್ಕೊಂಡು ಇಂಚ ಇಂಚ ಮಲ್ಪೇರು ಸುರುಮಲ್ಪೇರು ಆತು ಸುಲಭ ಹೊಡಿ ಯಾನು ಪನೆ ಅಂಚ ನಂಗೆ ಕುಂಟಾರ್ತುನೆ ಎಂದು ಪುದಾರಿತ್ತನ ನಮ್ಮ ಅವಿನ ಪೂರ ಭಾರಿ ಸರಿಯಾದ ಮಲ್ತು ಕೊರ್ಪಿನರ್ದವ ನಂಗೆ ಕೆಡ್ಡೆ ಪುದಾರ್ ಉಂಡು ಸ್ವಾಮಿ ದಾದ ಮಲ್ಪುನ ವಂಡೆ ಊರ್ದಕುಲು ಪೂರ ಸೇರ್ದು ಬಂಡೇರು ನಾನು ಒಂಟಿ ಜೀವನ ಜೀವನತ್ತು ಈ ಒಂಜಿ ಸಂಸಾರವು ಕೈ ಮಾಡೋದು ಬಂಡೇರು ಅಲ್ಲ ಎಡ್ಡೆ ಪಾತೇರ ಪಂಡೇರು ಊರ್ದ ಅಂದೊಂದು ಊರ್ದಕುಲು ಪೂರ ಬಂಡೇರು ಎಂಕಿತೆ ಬೆಚ್ಚ ಅವೇ ಬಡದಿನ ವಿಷಯನೇ ಬೆಚ್ಚ ಬಡದಿನ ವಿಷಯ ಬುಡದಿನ ವಿಷಯ ಏನಾದ್ರು ಬೆಚ್ಚ ಮರೆ ಅಂದ್ ಏರ್ನ ಏರ್ನ ಬಿಡ್ತೀನಿ ಬರಿತಾ ಇಲ್ಲದೇನ ಒಂಜಿ ಪೆದಂ ಪಾತ್ರೆ ಒಂಜಿ ಅರ್ಥ ಕೊಂಡು ಮಾರೆ ಯಾನ್ ಎನ್ನ ಬಡದಿನ ವಿಷಯನೇ ಪನ್ಪಿನಿ ಯಾನು ಊರ್ದಕ್ಲು ಬಂಡೇರು ಬಂಡದು ಯಾನು ಮದುವೆ ಅಕುಲ್ಪುರ ಬಂಡೇರು ಈ ಬಂಡೆ ವೆಚ್ಚ ಪೂಜೆ ಅಂಕುಲು ಉಲ್ಲ ಮದುವೆ ಅಲ್ಲ ಬಂಡೇರು ಅಲ್ಲ ಎಡ್ಡೆ ಮನಸ್ಸಾಕಲ್ ಅಕಲ್ಲ ಧೈರ್ಯ ಯಾನು ಮದುವೆ ಇತ್ತಕುಲು ಊರ್ದಕ್ಲು ಉಲ್ಲೇರ ಇತ್ತುಲ್ಲ ಅಂದ್ ಮರೆ ಈ ಜನ ಯಾನು ಉಲ್ಲೇನು ಸುಮಾರು ದಿನ ಅಂಡು ಅಲ್ಲಿ ಪೋದು ಮುಜಿ ನಾಲ್ ದಿನ ಅಂಡು ಬಡದಿ ಉಲ್ಲಲ್ಲ ಬೈದಲ್ಲ ಇಜ್ಜೋಲೊಂದು ವೆಚ್ಚನ ಬೊಕ್ಕೈನ ಮಾತೇರ್ ನಮಸ್ತೆ ಇರಗಲ ಮದ್ವೆ ಆತನ ಇರು ಈರ್ನ ಬಡದಿ ಪಂಡದು ಹೋಗ್ಬೇರ ಪಂಡದು ಹೋಗು ಬೊಕಾಡಿಗೆ ಬೊಕ ಈರ್ನ ಪೋಡಿಗೆ ಅಲ್ಲಿ ಪಂಡು ಬೊಕ ಪೋಂದೆ ಎಲ್ಲ ಪಂಡದು ಪಂಡದು ಹೋಯ್ತಿಂದ ಈರೇಗಿಲ್ಲ ಒಂಜಿ ಬಟ್ಟ ಗಂಜಿಲಜ್ಜಿ ಅವು ಗೊತ್ತುಂಡು ಈರಿಗೆ ಅವು ಗೊತ್ತಿತ್ತು ಮಂಡೆ ಬೆಚ್ಚ ಇಂಕವು ಓತಿನಾಲ್ ಬೈಜೋಲು ಬರಡು ಇನ್ನು ರಡ್ಡರು ಒಂಜಿ ತೀರ್ಮಾನ ಅವಡು ತೂಕ ಅಲ್ಲ ಎನ್ನ ಬಡದಿ ಬತ್ತೀನಿ ಪಂಡ್ರೆ ಜನ ಈರ ಎನ್ನ ಎನ್ನ ಕಣ್ಣು ಎನ್ನ ಕಣ್ಣು ಬಿಡಾರ್ದನ ಒಂಜಿ ತೂಕ ನೀ ಮೂರ್ತದೆ ಯಾನು ಇತ್ನೆಟೆ ಇಂಚಿತ್ನ ಕೋಪ ತೂತು ಜೋಲಂಡ ಅತ್ತಿ ಈರಿಗೆ ಎಣ್ಣೆ ಕೊರ್ ನೀರು ಓ ದರ್ಶನ ಬರೋದುಂಡು ಯಾರಿಂದು ಯಾರಂದ ಗುಂತುನು ದಾಯವನ್ಪ ದಾಯ ಪಾತೆರಿಯಡ ಜಾಗುತ್ತೆ ನೀನು ಮುಸುಂಡು ಪೊಡಿ ಮಲ್ಪೇನೆ ಓಡೆ ಹೋತೀನಿ ಮೂಜಿನಾಲ್ ದಿನ ಇಲ್ಲಿ ಮುರಿದು ಹೋದು ನಿಕ್ಕೋರಿ ಕಣ್ಣನ್ನೇ ಉಲ್ಲ ಬಂದ ನೆನಪುಂಡ ಇತ್ತನೇ ಮತ್ತೆ ಓಡೆ ಹೋತೀನಿ ನೆನಪು ಹೋಗ್ತೀನಿ ಯಾನಿತ್ತೆ ಓಡೆ ಪೋಯಿ ನಿಂದಿರೆ ಗೊತ್ತಿಜಾ they ಅಂದ ಕೋಪನ ಇರೆ ಓ ಕೋಪನ ಇಜ್ಜಪ್ಪ ಕೋಪ ಇಜ್ಜಿ ಇಂಕ್ ಕೋಪ ಮಲ್ಪೇರ ಬಲ್ಲಿ ಯಾನ್ ನೀರ್ನ ಬಡಿದೆ ಅತ್ತೆ ಓ ನಾನು ನಿಕ್ಕಲ ಅನುಮಾನ ಉಂಡ ಅತ್ತೆ ಈರಿ ಎನ್ನ ಕಂಡನೆ ಅತ್ತೆ ಕೂಡ ಐಟ ಅನುಮಾನ ಉಂಡ ಕೂಡ ಈಗ ಅತ್ತೆ ನೋಡು ಅತ್ತೆ ಈರೆನ್ನ ದೇವರು ಹಾ ಈರಿ ಜನನ ಪೊರ್ತುಡು ಹಾ ರಡ್ಡು ಜನ ಜವ್ವನೇರು ಬತ್ತೇರು ಅಲ್ಲ ಎಲ್ಲ ಬಲ್ಲ ವಿಷಯ ಬಲ್ಲ ನನ ಉಂಡು ನಿಕ್ಕು ಅದೇ ಹಾ ரெண்டு ಜನ ಜವನೇರು ಬತ್ತೀರು ಅಂದು. ಯಾವನ ಚಂದ್ರ ಬರ್ತುಡು ಅಂದು ಹಾ. ಒಲ್ತುಡ್ದು ಬತ್ತಿನಿ ಒಲ್ತುಡ್ದು ಎನ್ನ ಅಪ್ಪ ಇಲ್ಲ ಅದು. ಅಪ್ಪ ಇಲ್ಲ ಅದು ಅಂದು ಹಾ ದಾನಿಗೆ ಅಪ್ಪೆಗೆ ಹುಷಾರಿಜ್ಜಿಗೆ ವಾಯ್ದಾಂಡ ಅದಿನ ಅಪ್ಪೆಗೆ ಇದ್ದಾನೆ ಆಂದಿ ಮಾಮಿ ಆಂದೆ ಇಲ್ಲ ಮಾಮಿ ಅತ್ತ ಸೈಯನ್ನ ಕಬ್ನ ಹಾ ದಾನೆ ಅಂಡು ಅಪ್ಪೆಗೆ ಹುಷಾರಿಜ್ಜಿನ ಅಂದಿರು ಹಾ. ಅಂಚೆ ಯಾನ್ ಬೇಗ ಪಿದರ್ದು ಹಾ ಪೋಯ ಪೋಯ್ ಈ ಫೋನಾಗ ಎಲ್ಲ ಫಂಡದು పోతాడు దా పనందే పోయిని ಯಾನ್ ಈರೇನು ನಾಡಿ ಓಲಾರು ಓಲಾರು ಯಾರೊಂದು ಬಿರ್ಕಿಡ್ದು పోతాను ಅತ್ತ ಈರು ಉಪ್ಪು ಜರತ ಇತ್ತೆ ಮೂಲ ಇತ್ತನ ಬಕ್ಕ ಓಲಾಂಡ ಉಪ್ಪು ರೀ ಓಲ್ ಬೈತ ಮುಟ್ಟೇಡಿ పోదు ನಾಡ್ನ ಕುಂಟಾಡ್ದಾರ ಹೋಗ್ತಾನತ್ತ ಅಂದು ಈರು ಸುದೆತ್ತ ಬರಿತ ಅವಳು ಓಲಾಂಡ ಉಪ್ಪು ಕುಂಟಾರ್ದಂದು ಆಡಿ ಬೈದೋಡಿ ಅಡಿ ಪಿದಡಿ ಯಾನ್ ಬರಿಯರ ಹಾ. ಅಂಚ ಈರ್ನ ಕತ್ತೆ ಇತ್ತನಲ್ಪ ಹಾ ಕತ್ತೆದ ಬಂಡೆ ಹಾ ಇಂದಾ ಆರ್ ತೋಜ್ಜೇರು ಹಾ. ಯಾನ್ ಅಪ್ಪ ಇಲ್ಲಡೆ ಪೋಪೆ ಆರಡ ಪಾನಂದು ಹಾ. ಕತ್ತೆ ಮಂಡೆ ಆಡನು ಹಾ ಆವುನು ಅಪ್ಪೆಲ್ಲಡಿ ಪೋಪೆ ಮನೆಗೆ ಕತ್ತೆ ಮಂಡೆ ಬಂದಾಂಡು ಅಂದು ಹಾ ಎಂಚ ಬಂದಾಂಡು ಇಂಚ ಆವುನು ಹಾ ಹಾ ಕತ್ತೆದ ಭಾಷೆ ನಿಕ್ಕು ಮಾತ್ರ ಗೊತ್ತಾಗಲಿ ಅಂದು. ಅಪ್ಪಗ ಕಣ್ಣನೆ ಈಗ ಕತ್ತೆ ಆತಾ? ಕಣ್ಣನೆ ಇಜ್ಜಂದಿನ ಅಪ್ಪಗ ನಿಕ್ಕು ಕತ್ತೆ ಆತ ಪಂಡ್ರೆ ಈ ತೋಜನ್ನ ಐಕೆ ಬಂಡದು ಅಂದೇ ಈ ಕುದ್ಯತ ಮರೆ ಕಲದಿಟ್ಟಿತ್ತಿನ ತೋಜ ಅಪ್ಪ ಈರು ತುಂಬಲ್ಲ ಯಾನವ್ರು ಬದುಕುಲ್ಲು ಎತ್ತರ ಹೋಗಿ ಅಂತೆ ಕತ್ತೆಡ ಬಂಡೆ ಹಾ. ಬಕ್ಕ ನಾನ ಈರಡ ಪನ್ನಂದೆ ಪೋಪನ ಸರಿ ಆತಂದು ಹಾ. ಸುದೆತ್ತ ಬರಿಕೆ ಬತ್ತೆ ಹಾ. ಅವುಲ್ಲ ಇದ್ದಾರೆ ಇರು ಹಾ ಯಾನ್ ಬೊಲ್ಲೋಡು ಹೋತೇನಾ ಒತ್ತಿಜಿ ಓಲಾಂಡ ನೀರ್ದ ಉಲ ಹಿಡಿತನ ಇರು ಲೆತ್ತು ತೋಡು ಲೆತ್ತೆ ನೀರ್ದ ಉಲ ಇತ್ತನ ಕೇಂದ್ರ ಇರು ನೀನು ನಾಲಾಗಿದೆ ಸನ್ನಿ ಮೀರ್ದುಂಡ ಅಂಚ ನಾನ ಈರೆಗ ಅಂಚೆ ಪೂರ ಆಪನೆ ಬೊಡ್ಚಿ ಬಂಡದೆ ಹಾ, ಪಾಡು ಅವಳು ಅಂಬಡೆದ ಮರ ಇತ್ತು ಹಾ ಅಂಬಡದ ಮರ ಅಂದು ಹಾ. ಅಡೆ ಕತ್ತಿ ಕುತ್ತದು ಪೋಯ ಅಂಬಡದ ಮರಕ್ಕೆ ಕತ್ತಿ ಗುರ್ಜು ಅಂದು. ಕತ್ತಿ ಕೊಡತ್ತದು ಪೋಯ ಅಂದು. ತಾನೇ ಅಂಬಡದ ಮರ ಬಂದುಂಡ ಅವಳು ಈರೆ ಗುರ್ತಾಗೊಂಜಿ ಬುಡಿದಿಜ್ಜಾಲು ಹೋತಲ್ ಬಂದದು ಅವು ಮಾತಾಡಲಿಲ್ಲ ಲಡಂಚೆ ಬುಡದು ಇಲ್ಲಿ ಬುಡದು ಹೋರಾಗ ಅಂಬರದ ಮರಗ ಕತ್ತಿಡಿ ಕೊಡತ್ತು ಹೋಪಿನತ ನಿಕ್ ಹೌದೇ ಬರ್ತಿಲ್ಲದ ವಾರ್ಜಕ್ಕ ಇಜ್ಜಾಡ ವಾರ್ಜನ ಪಂಡದು ಓಟೋಡು ಇಂದೇ ವಾರ್ಜಕ್ಕ ಯಾರು ನೀ 4 ದಿನ ಉಪ್ಪುಜಿ ಎನ್ನ ಕಂಡನ ನೀರು ಸುಧಾರ ಒಂಜಿ ಪೊರ್ತು ಸರಿಯಾದ ಒಂಚೂರು ಬೆಚ್ಚ ನೀರ ಗೊತ್ತಕ್ಕಂತ ದೊಂಡೆ ತೇತೊಂಡ್ರೆ ಒಂಜಿ ಪುಂಡಿ ನುಪ್ಪುಳ ಕಂತು ಕೊರಲಿಂದ ಹೊಂತೊಡಿ ನಿಕ್ ಅವ್ವ ಪೂಜತ ಆತ ಕಷ್ಟ ನಿಕ್ಕ ಬೋರ ಅಲ್ಲ ಪೆಲ್ಲ ಈರ ಅಪ್ಪಗ ಅಪ್ಪಗ ವಾರಡು 4 ಸರಿ ಮಾಮಿಲಡೆ ಬೋಪರ್ ಮಾಡೋದು ಯಾರು ಓಕೆ ಎಂಕ್ ಎನ್ನ ಕಷ್ಟ ಆರೇ ಗೊತ್ತುಂಟು ತೂಲೆ ಗೊತ್ತುಂಟು ಅವನು ಮಾಮಿಲಡೆ ಎಟ್ಟೆ ಉಂಡು ಅವನು ಕೊಪ್ಪರಿಗೆ ಐದು ಬಲಿಪು ಉಂಡು ಕೊಕ್ಕಡೆ ಎತ್ತು ಲೇ ಈರ ಅಂಚಪುರ ಕೋಪ ಬಲ್ಲಿ ಇಂದೇ ಈ ಪ್ರಪಂಚ ಜೋಕ್ಲಿ ನೆಚ್ಚ ಮೋಕೆ ಮಲ್ಪುನ ಪೊಣ್ಣೈನಲ್ಲಿ ಖಂಡನೇನ ಏನೇನು ಮೋಕೆ ಮಲ್ಪುನು ಖಂಡನ ಅತ್ತೆ ಅತ್ತು ಖಂಡನ ನೆಚ್ಚ ಜೋಕ್ಲಿನ ಮೋಕೆ ಮಲ್ಪುನು ಅವು ಗೊತ್ತುಂಟು ಇರಿಗೆ ಖಂಡನ ಮೋಕೆ ಮಲ್ಪು ಇರಿಗೂ ಉದಾಹರಣೆ ಬರ್ಪೆ ಬರಿತೈಲಿದ ಪೊಂಜೆನೊಟ್ಟುಗು ಜೋಕ್ಲಿನ ಬುಡ್ದು ಓಪೋಲು ಮೋಲು ಅದೇ ವಾರಗಟ್ಟಲೆ ಅಂದ ಬರ್ಪುಜೋಲು ಖಂಡನ ಒಂಜಿ ದಿನ ಅಲ್ಲ ಬುಡ್ದು ಓಪೋಲ ಬರಿತೈಲಿದಡು ಐಕ್ಯ ಬನ್ನಿ ದುಗ ದುಗ ಬುಡ್ದು ಓಪರ ಜೋಕ್ಲಿನ ಹೆಚ್ಚು ಮೋಕೆ ಮಲ್ಪುನು ಅಂಚ ಅಪ್ಪೇನ್ ಪೋದು ಯಾನ್ ತುಯ್ಯೆ ಅಪ್ಪೆ ಹುಷಾರಿಜ್ಜನ ಜೆತ್ತಿ ಇತ್ತೀರಿ ನನ್ನ ತೂನ ಬಾಕಿದಾಗೆಲ್ಲ ಅಪ್ಪೆ ಅಲ್ಲಿ ಹುಷಾರಿಜ್ಜಿಂದ ಬಲಿಪುಲ್ ಹಾಕಿದ್ದು ನಿನ್ನ ಅಪ್ಪೆ ಜೆತ್ತಿದ್ದೀನಿ ಆತ ಅತ್ತಿ ಬಕ ಹುಷಾರಿಜ್ಜನಕ್ಲು ಉಂಟು ನಾನೇನು ಹಣ ಎತ್ತಿತ್ತೀರಿ ನಾನು ಪೋನಾಗ ಲಕ್ಕದುಂತೀರತ್ತಿ ಹಾ ಜೆತ್ತಿದ್ದೀನಿ ನಾನು ಅಂದು ಒಬ್ಬ ಭಯಂಕರ ಮಾರ್ರೆ. ಈ ನಮ್ಮನೆ ಸೂಚಿಗಲ್ಲದಲ್ಲಕ್ಕ ರಪ್ಪ ಹೋಯ್ತಿರಿ ನೀ ಅಂದ್ ಅಪ್ಪೆಡ ಪಂಡೆ ಅಮ್ಮ ಈ ಹುಷಾರಾಯಿರತ್ತ ನನ್ನ ಯಾನ್ ಮೂಲು ಉಂತುಜಿ ನನ್ನ ಕಂಡನ್ನ ಯಾನ್ ಪಂತುಜಿ ಪನಂದ ಬತ್ತದ ಇತ್ತೆ ಕೋಪೆ ಅಂದ್ ಬಿದರ್ದು ಬೈದೋಡು ಬಕ್ಕ 4 ದಿನ ಇಂದಾನೆ ಪಿದರ್ದು ಒಂಜಿ ಕಾರ್ ಇಂಚ ದೀಪೆ ಪಿದಾಯಿ ನನ್ನ ಮಲ್ಲ ಬಾವಿರ್ ಬತ್ತಿರತ್ತೆ ಐತೆ ಕಾರ್ ಬಿದಾಯಿ ದಿನಕ ಮಲ್ಲ ಬಾವಿರ್ ಬತ್ತಿ ಅಂದ್ ಅಮ್ಮ ಪಂಡಿರಂಡ the ಬಾವಿರ್ ಬತ್ತೀರ ಆರು ಏಪಲ ಬರ್ಪುಜಿ ಅಪರೂಪ ಬರ್ಪುನೆ ಅರೆಗ್ ದಾದನ ತಿನ್ನಿಯಾರ ಕೋರುಡತ್ತ ತಿನ್ನಿಯಾರ ಮಲ್ತ್ಕೊಂಡ್ರೆ ಅಪ್ಪ ಬಿದರ್ದೋಡು ಅಂದ್ ತಿನ್ನಿಯಾರ ಎಂಚಿನ ಅರೆಗ್ ಅರೆಗೆ ಸೇಮೆ ದಡ್ಡೆ ಬಂಡ ಇಷ್ಟಾಗಿ ಅರೆಗೆ ಅಂಚ ಸೇಮೆ ದಡ್ಡೆ ಮಂತು ಕೊರಿ ಅರೆಗೆ ಒಯ್ತು ಸೇಮೆ ದಡ್ಡೆ ಮಲ್ತೀನಿ ತೊಂದುರ್ಡು ಇದು ಸೇಮೆ ದಡ್ಡೆ ಒತ್ತೊಡಂಡ ಸುರುಕ ಪುಂಡಿ ಆದ ಅದನ್ನ ಮಲ್ತು ಬೆಯ್ಯರ್ದಿ ಯೋಚ ಯಾನ್ಲ ಬಾವಿರ್ಲ ಪುಂಡಿ ಮಲ್ತ ಒಟ್ಟುಗು ಸೇಮೆ ದಡ್ಡೆ ಒತ್ತಿನ ಬಾವಿರೆ ಎರಡು ಜನ ಸೇರಿದು ಪುಂಡಿ ಮಲ್ತಾರೆ ಅಂದ್ ಸೇಮೆ ದಡ್ಡೆ ಒತ್ತಿನಿ ಬಾವಿ ಅಂದ್ ತಿಂದಿ ನೀರು ಬಾವಿರೆ ಆಂಡ ಮನದಾನಿ ಯಾನು ನನ್ನ ಬರ್ಪೆನ್ ಪಿದಾರ್ನಾಗ ಎನ್ನ ಎಲ್ಲೇ ಬಾವಿರ್ ಬತ್ತೀರು ನಿಕ್ಕುಲು ಪಜಲನ ಸಂತಾನದಾಗಲು ಪೂರ ಒಂಜಿ ಪಿದಾಂಡ ಬೊಕ್ಕ ಪೂರ ಪಿದಾರ್ದೇವ ಮಾಮಿಗೆ ಹುಷಾರಿ ಜನ್ನಾಗ ಈ ಪೂಜಾರಿ ಬಂದದು ಎಲ್ಲೇ ಬಾವಿ ಬತ್ತೀರು ಅಂದ್ ಪಾತ್ರ ರಪ್ಪ ಪಿದಾರ್ದು ವೈದಡು ಪಾತಿರ್ದ ಪಿದಾರ್ನಾಗ ಅಮ್ಮ ಬಂಡೇರು ದಮ್ಮ ಅಲ್ಲಿ ಆರು ಬಾವಿ ಬತ್ತೀರತ್ತ ಅರೆ ದಾದಾಂಡ ಮಂತು ಕೂರು ಅಂದು ಅಮ್ಮ ಬಂಡೇರಂಡ ಅರೆ ಬಜಿಲ್ ಬಂಡ ಇಷ್ಟ ಅಂದು ಅಂಚ ಯಾನ ತಾರೆ ಬೇರೆ ಮಲ್ಲ ಬಾವೇರಿಗೆ ಪುಂಡಿ ಇಲ್ಲ ಬಾವೇರಿಗೆ ಬಜಿಲ್ ತಾರೆ ಬೇರೆ ನೀರು ಯಾನೆ ಬಜಿಲ್ ಮಲ್ತಿ ನೀರು ಬಾವೇರು ದಾನೆ ದಲ್ಲ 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 ಅಂಚ ನಾನು ಲೆಕ್ಕ ಮಾಡು ನಾನು ನಿನ್ನ ಕುಟುಂಬದ ಲೆಕ್ಕ ಮಾಡು ಐದು ಬಕ್ಕ ಆನೆ ನನ್ನ ಅಮ್ಮ ಹುಷಾರ ಎಲ್ಲಿ ಬಂದದು ಯಾನಿತ್ತೆ ಪಿದಾರ್ದು ಬರ್ತದೆ ಇಡಿ ಅಂದ ಐಕ್ ಇರೈ ದಾಯ ಪಿಸಿರಾತು ಎಂಕವು ಪೂರ ಬರ್ಚಿ ಅನಿತೆ ಮಂಡೆ ಬೆಚ್ಚಡುಲ್ಲೆ ಏಪ ಕಂಡನ ಪಣಂದೆ ಅಪ್ಪ ಇಲ್ಲಗಿ ಬಿದರ್ದು ಹೋತನ ನನ ಈ ಬರ್ರೆ ಬಲ್ಲೆ ನಡೆ ತನ್ನ ಇನಿಯನ ಪಾದವೇ ಇನಿಯನ ಪಾದವೇ ವನಿತುವೆ ಗತಿಯತಿಯೇ ಈ ಪಾದವೇ ಪುಣ್ಯ ಪಾದವೇ ವನಿತೆಗೆ ಗತಿಯವೇ ಜನನಗರೇ ಜನ ನಗರೇ ರಾಮನ ಪ್ರಜೆ ಸತಿಯನು ಬಡಿದತ್ತಿದರೆ ನಗರೇ ಕಾಂತಾರೋ ಓ ವಲ್ಲಭ. ಈರಿಯನ್ನ ಕಂಡನೆ ಅತ್ತೆ ಪತಿಯೇ ಪರದೈವ ಬಾಕಿದ ಪೂರ ಹೊಸ ದೈವಲು ಮತ್ತೆ ಈರಿಯನ್ನ ದೇವರು ಯಾನ್ ಮೂಜಿ ದಿನ ಇದ್ದಂದನ ಐಕೆ ಈತ ಪಿಸಿರ ಮೂಜಿ ದಿನ ಏತ್ ಬಂಗವ ಇದನ್ನ ಹೆಂಗ್ ಗೊತ್ತೀಯ ನಮ್ಮ ಉಪ್ಪುನಿ ಓಲು ಶ್ರೀರಾಮದೇವರ್ನ ಪ್ರಜೆಕ್ಕುಲು ನಮ್ಮ ಮಾತ ಐಕ್ ಆರ್ನ ಆದರ್ಶ ನಮ್ಮ ಮೆರೆಯುಳ ಐನೇ ಪಾಲನೆ ಮಂತದ ಉಪ್ಪುನಕ್ಲಿ ಈ ಪೊರ್ತುಡು ಯಾನ್ ಇಜ್ಜಂದನ ಪೊರ್ತು ಈರು ಪಿಸಿರು ಬತ್ತದ ಬಂದ್ ಪರತ್ತ ಆ ರಾಮನ್ ಕೆರ್ದು ರಾಮದೇವಿರ ಆರ್ನ ಬಿಡದಿನ ಸೀತಾದೇವಿನ ಲೆತ್ತೊಂಬೈಜೇರಾ ಅಂದು ಆ ರಾವಣನ ರಾವಣೆ ಕಂಡೊಂದು ಪೋಯಿನ ಸೀತಾದೇವಿರನ್ನ ರಾಮದೇವರು ಲೆತ್ತೊಂಬೈದು ಆರ್ನ ಒಟ್ಟಿಗೆ ಜೀವನ ಮಲ್ತಂದುಳ್ಳಿರು ಅಂಚಿನ ಆದರ್ಶ ಪಾಲನೆ ಮಲ್ ನಮ್ಮ ಈ ಪೊರ್ತುಗೆ ಎನ್ನ ನೀರು ಪೋಂದ್ ಬನ್ ಪರತ ಸೀತಾರಾಮನ ಸುದ್ದಿನಿ ಎನ್ನ ರಾಮನ ಸುದ್ದಿ ಎಂಡ ಮನಪಿನ ದಾನೆ ರಾಮನ ಕೈಯಾರಿ ಮರಲೇತ್ತಿಯ ರಕ್ಕಸಗೋನೇನ ಬಡವೀನು ಐವಳು ಚುಮ್ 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 ಇಲ್ಲ ಚುಮ್ ಚುಮ್ ಬರ್ಬಡಿ ಅವಳು ಕೊಡು ಗೀತೆಗೆತ್ತ ಐದು ಬಕ್ಕ ಲೆತ್ತೊಂಬತ್ತು ಅಟ ದಾನೆ ರಾಮೆ ಸೀತೆಲ್ಲ ತೊಂಬತ್ತು ಒಟ್ಟಿಗೆ ಉಲ್ಲೇರ್ ಬಂದಿದ್ದು ಯಾರಂತ ಬಂದ್ಬಿಡಾಯ್ತು ರಾಮ ಮರಲಿ ಯಾರು ಮರಲೇತ್ತಿಯ ಯಾನ್ ಪೋಪುಜಿತ್ತೆ ಯಾನ್ ನೀರ್ನೊಟ್ಟಿಗೆನೇ ಜೀವನ ಮಲ್ಪುನೆ ಅಂದು ಪೋಪುಜನ ಪೋಪುಜಿ ಕೆಕ್ಕಿಲಿ ಕೈ ಬಾರ್ದು ನೂಕು ಯಾ ಪೋಪುಜಿ ಓ ಲೇ ನೆಂಜಿನ ಏರ್ ಕಟ್ನೆ ಒಂದು ಇನ್ನೇನು ಏರ್ ಕಟ್ನೆ ಏರ್ ಕಟ್ಟಿದ್ದೀನಿ ಈರು ಕಟ್ಟಿನಿ ಅವು ಭಟ್ರು ಕಟ್ಟು ಕಟ್ಟಿದ್ ಬಂದಿದ್ದೆ ನಾನು ಕಟ್ಟಿ ನೀವು ಒಂದು ಮಾಂಗಲ್ಯ ಇಂದು ಉಪ್ಪುನ ರೊಟ್ಟೆ ಯಾನ್ ಈರೇನು ಬಿಡ್ತು ಪೋಪುಜಿ ಅವೇನೆ ತುಂಡು ಬಂದು ಅಕ್ಕೋ ನೀವು ಅಂಚಾಪುಜಿ ಜಟ್ಟಿಯ ಕಂಡನಿ ಕಂಡನಿ ಬಂದು ಮೋಕೆಡು ಹೊರ್ತು ಹೊರ್ತು ಏಪಲ ಬತ್ತಿನ ಪಗ ಒನಸ್ ಮಲ್ತು ಹೆಚ್ಚಿನ ಪರ ಮಲ್ತು ಯಾವ ಬೋಣ ಯಾವ ಬೋಣ ಯಾವ ಬೋಣ ಕುಂಟೆ ಆಂಡಲ ಆ ಒಂದು ಒತ್ತೊಂದೆ ಇತ್ತೆ ಇರಾಮ್ ಬಿತ್ತತ್ತಿಗಿರ ಕಂಜಿ ಮನಸ್ಸು ಮಲ್ತು ಮಲ್ತು ತುಂಬೆ ರಾಪುಜಿ ದಿನ ಆತೀರ ಯಾವ ಬೋಣ ಯಾವ ಬೋಣ ಯಾವ ಬೋಣ ಯಾವ ಬೋಣ ಯಾವ ಬೋಣ ಯಾವ ಬೋಣ ಯಾವ ಯಾವ ಬೋಡ ಯಾವ ಬೋಡ ಓ ಅವು ಬರಿತ ಇಲ್ಲದಕ್ಲಿಗೂ ಕಂಡನೇ ಬೋಡ್ತಿಗೆ ಹಾಕಿನೆಂದು ತೆರಿಯಲ್ರೆ ಬೋಡೋದು ಆಲ್ ಹಾಕನಾಗ ಯಾನಿಗೆ ಯಾವ ಬೋಡ ಯಾವ ಬೋಡ ನೋಡು ಒಬ್ಬ ದೇವರೇ ಮೂಲಿ ಈ ನಮ್ಮನೆ ಒಂದು ಬಿಟ್ಟು ಹಾಕಿಯಲು ಹಿಂಗಿಡೀ ಅಕಲ್ ಚಕ್ರ ತಿರುಗಿದು ಬೋಂಡಿ ಅಂದಿ ಇಲ್ಲ ಕಂಡನೆ ಬಿಡ್ತಿಲ್ಲ ಲಡೆ ಹಿಡಿದು ಒಕ್ಕ ಬರ್ಪಿನ ಹಿಡಿದು ಇದ್ದಾರೆ ಓ ಪೊರ್ಲು ತೂಕ ಅಂದು ಈತು ವರ್ಷೋಡು ಪೂರ ಪೊರ್ಲು ತೂತು ಕೂಡ ಇದೆ ಬರ್ತದೆ ಪೊರ್ಲು ತೂಕ ಮಾಡ್ಲತ್ತ ಮಲ್ಲ ಜಾಕೇರಿಗಂಡ ಬತ್ತಾರತ್ತ ಎಲ್ಲ ಬಡ್ದು ಬಿಡ್ದು ಪೋಯಿ ಹಿಡಿದು ಕೈ ಈರಲ್ಲ ಬತ್ತಾರತ್ತ ಈರುಳ್ಳಿ ಅರ್ಧ ಮಂಡ್ರಿ ಧೈರ್ಯ ನನ್ನ ಮಾತು ಅಪ್ಪ ಒಯ್ ಬಿಟ್ಟು ಹಾಕಿಲ್ ಮಾರ್ರೆ ಸೊಂಟದ ಕೀಲ್ ಕತ್ತಿಲ ಕಾಣು ಅತ್ತು ಮೋಲು ಈತು ಗುದ್ದಿ ಐತು ಸಪರಪ್ಪುನಾಲೆ ಈ ನಮ್ಮನ್ಯಾಗ ಹಾಕನಗೆನ್ನ ಕಣ್ಣ ಗೊಂಬೆ ಪಿದೈ ಪೀಂಕಿಣು ಮಾರ್ದು ಕೆಲವು ಇಲ್ಲಾಡು ಪೂರ ಪೊಂಜೋಲು ಇದ್ದು ತೋರಲ್ಲೇರು ನನ್ನ ಅಕ್ಕುಲ ಹಾಕಂಡ ಅಕಲ್ಲ ಕಂಡನ್ನ ಗತಿದಾದ ದೇವರೇ ಶಬ್ಬ ಯಪ್ಪ ಏರು ಎಂಕ್ ಬಡದಿ ಹಾಕನಗ ಎನ್ನ ಅವಸ್ಥೆ ತೂದು ಪೂರ ಏರು ಪೂರ ಕೆಲ್ತದಾರ ಅಕಲೆಗೆ ಪೂರ ಇಂಜಿನ ಬಡದಿ ಚಿಕ್ಕಂದನೇ ಬೋರ್ಡ್.